ಚಾನಲ್. ಮಸ್ತ್ ಟೈಮ್ ಆಯ್ಕ ವೀಡಿಯೋ ಮಂತೊಂದುಲ್ಲ ಆಲ್ಮೋಸ್ಟ್ ಒಂಜಿ 2 ಮಂತ್ ಆವು ಯಾನು ವೀಡಿಯೋ ಪಾಡಂದೆ. ಸೊ ರೀಸನ್ ಉಂಡು ನೆಕ್ಸ್ಟ್ ವೀಡಿಯೋ ದಾಯಿ ಏನು ವೀಡಿಯೋ ಪಾಡ್ತಿಜಿ ಪನ್ಪುನೇನು ಪನ್ಪೆ. ಸೊ ಇನಿತ ವೀಡಿಯೋ ಎನ್ನ ಸೆಕೆಂಡ್ ಅಕ್ಕನ ಬಾಲ್ಯದ ತೊಟ್ಟಿಲ್ದ ಶಾಸ್ತ್ರ ಒಂದು ಆತು ಆಲ್ಮೋಸ್ಟ್ 2 ಮಂತೇ ಆಂಡ್ ಬಟ್ ವೀಡಿಯೋ ಪಾಡ್ಯರ ಡಿಲೇ ಆಂಡ್. ಸೊ ಇನ್ನಿತ್ತ ವೀಡಿಯೋ ನಿಗ್ಲಿಗೆ ಇಷ್ಟ ಎನ್ನಿದೆ ಇಷ್ಟನ ಲೈಕ್ ಶೇರ್ ಕಮೆಂಟ್ ಮನ್ಪಿ ಅಂಚನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪಂದಾಗ ಪ್ಲೀಸ್ ಪೋತು ಸಬ್ಸ್ಕ್ರೈಬ್ ಅಂತೊನಿ. ಕಾಂಡೆ ಬೇಗ ಲಕ್ಕದು ಎಂಕ್ಲನೇ ಇಲ್ಲರ್ದಾಗ್ಲು ಮಾತ ಸೇರ್ದು ಸಿಂಪಲ್ ಆತ ಡೆಕೋರೇಷನ್ ಮಂತೊಂದುಲ್ಲ. ಎಂಕ್ಲ ಬಾಲ್ಯ ತೊಟ್ಟಿನಾತೆ ಮಸ್ತ್ ಸಿಂಪಲ್ ಆತ ಮಲ್ತ. ಸೊ ಡೆಕೋರೇಷನ್ಗಳಾತ ಎಂಕ್ಲನೇ ಕೆಲವೊಂಜಿ ಐಟಮ್ಸ್ನ ಆನ್ಲೈನ್ ಪರ್ಚೇಸ್ ಮಂತದ್ದು ಸೊ ಮಲ್ತೊಂದುಲ್ಲ. ಈ ಮಾಂತ ಶಾಸ್ತ್ರ ಎನ್ನ ದೊಡಮಗ್ ಶೋಕು ಗೊತ್ತುಂಡು ಅಂಚಾದ ಆರೆ ಪೂರ ಶಾಸ್ತ್ರ ಮಂತೊಂದುಲ್ಲೆರ್. ಬಾಲ್ಯಲಾತೆ ಮಸ್ತ್ ಶೆಕೆ ಇತ್ತುಂಡು ಬೊಕ್ಕ ಮಸ್ತ್ ಜನ ಪೂರ ಇತ್ತೆರ್ ಅಂಚಾದ್ ಮಸ್ತ್ ಕಿರಿಕಿರಿ ಮಂತೊಂದಿತ್ತೆ. ಆಯಗ್ ಮುಲ್ಪ ದೊಡಮ ಫಸ್ಟ್ ಪುಟ್ಟುನ ಬಾಲೆಗ್ ತೊಟ್ಟಿಲ್ ಪಾಡುನಾನಿ ಸೊಂಟಗ್ ನೂಲು ಕಟ್ಟುವೆರ್ ಐನ್ ರೆಡಿ ಮಂತೊಂದು ಕಟ್ಟೊಂದುಲ್ಲೆರ್ ದೊಡಮ. ಎಂಕ್ ಜಾಸ್ತಿ ವೀಡಿಯೋ ಮಲ್ಪೆರ ಆತುಜಿ ಮಸ್ತ್ ಬ್ಯುಸಿ I keep you in my heart is where you are. I still think of you, I want you coming back. I remember when we were staring photo. Don't forget the way you look me in the eyes. And I keep you in my heart is where you are. I still think of you, I want you coming back. ಇತ್ತೆ ಮುಲ್ಪ ಬಾಲೆನು ತೊಟ್ಟಿಲ್ಡ್ ಜೆಪ್ಪಪ್ಪನ ಶಾಸ್ತ್ರ ಮಲ್ತೊಂದುಲ್ಲೆರ್. ಫಸ್ಟ್ಗ್ ಆ ಪೆಟೆನ ದೊಡಮಲ ಬೊಕ್ಕ ಈ ಪೆಟೆನ ಅಕ್ಕನ ಹಸ್ಬೆಂಡ್ನ ಅಕ್ಕಲ ಸೇರ್ದು ಫಸ್ಟ್ಗ್ ತೊಟ್ಟಿಲ್ಡ್ ಬಾಲೆನ್ ಜೆಪ್ಪಪ್ಪನ ದುಂಬು ಒಂಜಿ ಕಲ್ಲುನು ದೀಯರುಂಡು ಅಂಚಾದ್ ಮೂಜಿ ಸರ್ತಿ ಆ ಕಲ್ಲುನು ತೊಟ್ಟಿಲ್ಗ್ ದೀಪೆರ್. ಇಂದು ಆಯ್ ಬುಕ್ಕ ನೆಕ್ಸ್ಟ್ ಬಾಲೆನ್ ಜೆಪ್ಪಪುನಿ ಬಾಲೆನ್ಲಾತೆ ಜೆಪ್ಪಪನ ದುಂಬು ಮೂಜಿ ಸರ್ತಿ ತಿರ್ತಿರ್ದು ತೊಟ್ಟಿಲ್ದ ತಿರ್ತಿರ್ದೂರ ಕೊರ್ದು ಕುಡ ಮಿತ್ತುಡು ಜೆಪ್ಪೈಲೆಕ ಮಲ್ತುದು ಕುಡ ಅಂಚನೆ ಕುಡ ತಿರ್ತುಡೆ ಕೊರ್ದು ಮೂಜಿ ಸರ್ತಿ ಮಲ್ತುದು ಕುಡ ಜೆಪ್ಪವೆರ್. ನೆಕ್ಸ್ಟ್ ಬಾಲೆಗ್ ಪುದರ್ ದೀಪೆರ್. ಫೈನಲಿ ಬಾಲೆ ತಕ್ಕೆ ಬಿಟ್ಟು ಪುದರ್ ಪನ್ಪುನ ಟೈಮ್. ಎಂಕ್ಲೆಗ್ ರಡ್ಡ್ ಪುದರ್ ಚಾಯ್ಸ್ ಇತ್ತುನು. ಒಂಜಿ ಕೃಷಾಂಕ್ ಕೋಟ್ಯಾನ್ ಕುಡೊಂಜಿ ಕೃತಾರ್ಥ ಕೋಟ್ಯಾನ್. ಸೊ ರಡ್ಡ್ ಪುದರ್ಲ ಅವು ಕನ್ಫ್ಯೂಷನ್ ಆತು. ಲಾಸ್ಟ್ ಫೈನಲ್ ಆತು ಕೃತಾರ್ಥ ಕೋಟ್ಯಾನ್ ಪುದರ್ ದಿಯ. ಎನ್ನ ಫಸ್ಟ್ ದ ಅಕ್ಕಗ್ ಪೊನ್ನು ಬಾಲೆ ಇಪ್ಪುನ ಅಂಚ ಸೆಕೆಂಡ್ ಅಕ್ಕಗ್ ಆನು ಬಾಲೆ ಐನ ಮಸ್ತ್ ಖುಷಿ ಉಂಡು. ಫಸ್ಟ್ ದ ಅಕ್ಕನ ಬಾಲೆದ ಮಿತ್ತು ಏತ್ ಮೋಕೆ ಉಂಡ ಅವೇ ಮೋಕೆ ಎಂದಿಯನ ಮಿತ್ತುಲ ಉಂಡು. ರಡ್ಡ್ ಜೋಕ್ಲೆಗ್ಲ ಕೆಲವೊಂಜಿ ಕಡೆ ಕೆಲವೊಂಜಿ ಊರುಡು ಕೆಲವೊಂಜಿ ಕ್ಯಾಸ್ಟ್ಡ್ ಬೇತೆ ಥರ ಶಾಸ್ತ್ರ ಇಪ್ಪ ಅಂಚನೆ ಎಂಕಲ್ನ ಕ್ಯಾಸ್ಟ್ಡ್ ತೊಟ್ಟಿಲ್ ಪಾಡ್ನ ಶಾಸ್ತ್ರ. ಫಸ್ಟ್ ಬಾಲೆಗ್ ಒಂಜಿ ಪೇರ್ಗ್ ಗ್ಲಾಸ್ಡ್ ಪೇರ್ ಪಾಡ್ದು ಬಾಲೆಗ್ ಚೂರೆ ಪೇರನ್ನು ಚಮಚಡ್ ಕೊರುವೆರ್. ಅವಾಯಿ ಬೊಕ್ಕ ಏರ್ ಪೂರ ಗಿಫ್ಟ್ ಕನತದೆರ್ ಅವೆನ್ ಪೂರ ಕೊರ್ಪೆರ್. ಬಾಲೆ ಮಾತ್ರ ಮಸ್ತ್ ಕಿರಿಕಿರಿ ಮಂತೊಂದಿತ್ತೆ. ಮತ್ತೊಂದೇತೆ ಪೊರ್ಪುರ್ದು ಈವ್ನಿಂಗ್ ಮಿಠಾಯಿ ಮತ್ತೊಂದೇತೆ. We're gonna keep it low key, keep it softly spoken, with no strings tying you to me. I'm
happy in your company with no emotion, 'cause my love deserves to be free. I never wanna look at a house in the garden, I never wanna lock you down. I know you're not mine, it's just my turn, but we can still have fun for now. You told me you don't really do commitment, trust me, consider your message received. When you said you couldn't take us too seriously, I must admit I was relieved. 'Cause I never wanna play happy families with you, but I like having you around. I'm fully aware this is a flash in the pan, but we can still have fun for now. Stop paying so much attention, and when you're moving in another direction, don't worry, I get it. I meant what I said when I said it, lady. I never wanna look at a house in the garden. ಬಾಲ್ಯ ತೊಟ್ಟಿಲ್ದ ಕಂಪ್ಲೀಟ್ ವೀಡಿಯೋ ಮಲ್ಪೊಡು ಒಂದು ನಿಂತಿತ್ತೆ, ಬಟ್ ಎಂಕ್ ನೆಕ್ಸ್ಟ್ ವೀಡಿಯೋ ಮಲ್ಪೆರನೇ ಆಯ್ಜಿ. ಸೊ ನಾನು ದುಂಬುಗು ಆಯ್ನಾತ್ ಎಡ್ಡೆಡ್ಡೆ ವೀಡಿಯೋಸ್ ಪಾಡಿರ ಟ್ರೈ ಮಲ್ಪೆ. ಸೊ ಇನ್ನಿತ ವೀಡಿಯೋ ನಾನು ಇಡೆಗೆ ಏನು ಮಂತೊಂದುಲ್ಲೆ. ಸೊ ಪ್ಲೀಸ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಂದಾಗಲೇ ಸಬ್ಸ್ಕ್ರೈಬ್ ಮಲ್ತೊನಿ. ನೆಕ್ಸ್ಟ್ ಎಡ್ಡೆಡ್ಡೆ ವೀಡಿಯೋ ಪಾಡಿರ ಆಯ್ನಾತ್ ಟ್ರೈ ಮಲ್ಪೆ. ಸೊ ನೆಕ್ಸ್ಟ್ ನಾನು ಹೊಸ ವೀಡಿಯೋ ತಿಕ್ಪೆ ಆತ್ನೆಟ ಮಾತೆರೆಗ್ಲ. ಬಾಯ್, ಟೇಕ್ ಕೇರ್, ಲಾಟ್ಸ್ ಆಫ್ ಲವ್, ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.